ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 4/3/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಏರು ಸುರುರ್ದು ಭಕ್ತಿ ಮಲ್ತಿರು 84 ಜನ್ಮನು ದೆತೊಂದರು ಅಕುಲಿ ಜ್ಞಾನನು ಮಸ್ತು ರುಚಿರ್ದು ಕೇನುವಿರು ಸನ್ನೆರ್ದೆ ತೆರೆಯುವರು. ಪ್ರಶ್ನೆ: ದೇವಿ ದೇವತಾ ಮನೆತನಗು ಕೈತಲ್ದ ಆತ್ಮಲೆ ಅತ್ತಂಡ ದೂರದ ಕುಲೆ ಪನ್ಪುನೆನ್ನು ಪರಿಶೀಲನೆ ಮಲ್ಪನವೆಂಚ. ಉತ್ತರ: ಏರು ನಿಖಲ್ನ ದೇವತಾ ಮನೆತನದ ಆತ್ಮಲು ಉಪ್ಪರು ಅಕಲಿಗೆ ಜ್ಞಾನದ ಮಾತ ಪಾತ್ರೆಗಳು ಕೇಣೊಂದಿತ್ತೆಲೆಕನೆ ಸರಿಯಾದುಪ್ಪುಂಡು. ಅಕಲು ತಬ್ಬಿಂಬಾಪುಜೇರು ಏತು ಹೆಚ್ಚಿನ ಭಕ್ತಿ ಮಲ್ತದುಪ್ಪಿರೋ ಆತು ಹೆಚ್ಚ ಜ್ಞಾನನು ಕೇನುನ ಪ್ರಯತ್ನ ಮಲ್ಪುವೆರು. ಐನದವರ ಜೋಕುಲು ನಾಡಿನ ತೂದು ಸೇವೆ ಮಲ್ಪುಡು. ಓಂ ಶಾಂತಿ. ಆತ್ಮೀಯ ಬಾಬಾ ಕುಳಿದು ಆತ್ಮೀಯ ಜೋಕುಲಿಗೆ ತೆರಿಪವರು ಇಂದೇನು ಜೋಕುಲು ತೆರಿಯೊಂದೇರು. ಬಾಬಾ ನಿರಾಕಾರ ಆದುರ್ಲೇರು ಈ ಶರೀರದ ಮೂಲಕ ಕುಳಿದು ತೆರಿಪವರು. ಏನ ಆತ್ಮಲ್ಲ ಸಹ ನಿರಾಕಾರ ಆದುಲ್ಲ. ಈ ಶರೀರದ್ದು ಕೇನುವ ಐನದವರ ಇತ್ತೆ ರಡ್ಡು ಜನ್ಲ ಅಪ್ಪ ಒಟ್ಟಿಗೆ ಉಳ್ಳೇರತ್ತೆ. ರಡ್ಡು ಜನ್ಲ ಅಪ್ಪ ಮುಲ್ಪ ಉಳ್ಳೇರು ಪನ್ಪುನವು ಜೋಕುಲಿಗೆ ತೆರಿದರು. ಮೂಜನೆ ಅಪ್ಪನಂತೂ ತೆರಿಯೊಂದರು ಅಂಡ ಅರಿಯರ್ದುಲ ಬೇರೆ ಪಂಡ ಬ್ರಹ್ಮ ಎಡ್ಡೆ ಆದುರ್ಲೇರು. ಬೇರೆರ್ದುಲ ಶಿವಪಾಪ ನಲ್ಲ ಎಡ್ಡೆ ಆದುರ್ಲೇರು. ನಂಬರ್ವಾರು ಉಳ್ಳೇರತ್ತೆ. ಐನದವರ ಆ ಲೌಕಿಕರದು ಸಂಬಂಧ ತುಂಡಾದು ರಡ್ಡು ಜನತೊಟ್ಟಿಗೆ ಸಂಬಂಧ ಸೇರ್ಪಡೆ ಆಪುಂಡು. ಮನುಷ್ಯರಿಗೆ ಎಂಚ ತೆರಿಪದು ಕೊರಡು ಪನ್ಪುನವು ಬಾಬಾ ತೆರಿಪವೆರು. ನಿಖಲ್ನ ಕೈತಲು ಮೇಳ ಪ್ರದರ್ಶನಡು ಮಸ್ತು ಜನ ಬರ್ಪೇರು. ಇಂದು ಸಹ ನಿಖಲಿಗೆ ಅರ್ಥ ಆಪುಂಡು. ಮಾತೆರ್ಲ 84 ಜನ್ಮನು ದೇತೊಂಡುಚೇರು. ಐನದವರ ಮಕ್ಕಳು 84 ಜನ್ಮನು ದೆತೊನ್ನಕುಲೆ ಅತ್ತಂಡ 10 ಜನ್ಮನು ದೆತೊನ್ನಕುಲೆ ಅತ್ತಂಡ 20 ಜನ್ಮನು ದೆತೊನ್ನಕುಲೆ ಪಂಡು ಎಂಚ ತೆರಿಯುಂಡು. ಇತ್ತೆ ನಿಖಲು ಜೋಕುಲಂತೂ ತೆರಿಯೊಂದರು ಏರು ಸುರುರ್ದು ಹೆಚ್ಚಿನ ಭಕ್ತಿ ಮಲ್ತದುಪ್ಪೇರೋ ಅಕಲಿಗೆ ಫಲಲ ಸಹ ಆತೆ ಬೇಗನೆ ಬೊಕ್ಕ ಎಡ್ಡೆ ಫಲ ತಿಕ್ಕುಂಡು. ಭಕ್ತಿನು ಒಂತೆ ಮಲ್ತೆರಡ ಬೊಕ್ಕ ತಡವಾದ ಮಲ್ತೆರಡ ಫಲಲ ಸಹ ಆತೆ ಕಡಿಮೆ ಬೊಕ್ಕ ತಡವಾದ ತಿಕ್ಕುಂಡು. ನೇನು ಬಾಬಾ ಸೇವೆ ಮಲ್ಪನ ಜೋಕ್ಲೆಗಾದ ತೆರಿಪಲೆ ನಿಖಲು ಭಾರತವಾಸಿಯಾದುಲ್ಲರು. ಐದವರ ನಿಖಲು ದೇವಿ ದೇವತೆಯನ್ನು ನೋತ್ತನವರ ಭಾರತೊಡಿ ಲಕ್ಷ್ಮೀನಾರಾಯಣರ ರಾಜ್ಯ ಎತ್ತನತ್ತೆ. ಏರು 84 ಜನ್ಮನು ದೇತೊನ್ನಕಲು ಸುರುರ್ದು ಭಕ್ತಿ ಮಲ್ತದುಪ್ಪೇರೋ ಆಕಲು ಅವಶ್ಯವಾದ ಆದಿಸನಾತನ ದೇವಿ ದೇವತಾ ಧರ್ಮ ಇತ್ತನು ಪನ್ಪುನ ಮಸ್ತ್ ಬೇಗನೆ ಅರ್ಥ ಮಲ್ತನೇರು. ಮಸ್ತ್ ರುಚಿದು ಕೇಂದ್ರೆಸರು ಮಲ್ಪೇರು. ಕೆಲವರಂತೂ ಅಂಚನೆ ತೂವೊಂದು ಪಿದರ್ದು ಪೋಪೇರು. ಬುದ್ಧಿದು ಕುಲ್ಲು ಜೋದ ಅನ್ನೋ ಪನ್ಪುಲೆಕ ಎಂಚಿನ ಕೇನಂದೆ ಪಿದರ್ದು ಪೋಪೇರು. ಅಂಚಿನಕಲು ಮುಲ್ಪದಕಲು ಹತ್ತು ಬಂದು ಅರ್ಥ ಮಲ್ತನೋಡು. ದುಂಬು ಪೊಯ್ಲೆಕನೆ ಅಕಲು ತೆರಿಯೊಂಡ್ರೆ ಸಾಧ್ಯ ಉಂಡು. ಕೆಲವರಿಗೆ ತೆರಿಪಿನ ತಕ್ಷಣ ತರೆನು ಗದ್ದ ಒಂದುಪ್ಪೇರು. ಅವಶ್ಯವಾದ ಲೆಕ್ಕೊರ್ದು ಅಕಲ್ನವು 84 ಜನ್ಮಗಳು ಸರಿಯಾದುಂಡು ಪಂದ ತೆರಿಯುಂಡು. ಒಂಜು ವೇಳೆ ಪೂರ್ಣ 84 ಜನ್ಮನು ದೆತೊಂಡ ಪನ್ಪುನೇನು ಎಂಕುಲು ಎಂಚ ನಂಬುನಿ ಪಂದು ಕೇನುವೆರಂದೆತ್ತಂಡ ಅಪಗ ತೆರಿಪಲೆ 84 ಜನ್ಮಲು ದೆತೊಂದಿಜ ಪಂದಿತ್ತಂಡ 82 ಪಡು ದೇವತಾ ಧರ್ಮಡಂತೂ ಬತ್ತದುಪ್ಪರು. ತುಲೆ ಬುದ್ಧಿಡು ಅಕಲಿಗೆ ಇಂದು ಸರಿ ಆದು ಪೂಜೆ ಪಂದಿತ್ತಂಡ ಮೊಕಲು 84 ಜನ್ಮನು ದೆತೊನ್ನಕಲು ಹತ್ತು ಪಂದು ತೆರಿಲೆ. ದೂರದಕಲು ಕಡಿಮೆ ಕೇನುವೆರು. ಏರು ಮಸ್ತ್ ಭಕ್ತಿ ಮಲ್ತದುಪ್ಪೇರು ಅಕಲು ಹೆಚ್ಚಾದ ಕೇನುನ ಪ್ರಯತ್ನ ಮಲ್ಪೇರು. ಮಸ್ತ್ ಬೇಗನೆ ಅರ್ಥ ಮಲ್ತೊನೇರು ಕಡಿಮೆ ಅರ್ಥ ಮಲ್ತೋರು ಪಂದಿತ್ತಂಡ ಮೊಕಲು ತಡವಾದ ಬರ್ಪೇರು ಪಂದು ತೆರೀಲೆ. ಭಕ್ತಿಲ ಸಹ ಅಕಲು ತಡವಾದೆ ಮಲ್ತದುಪ್ಪೇರು. ಮಸ್ತ್ ಭಕ್ತಿ ಮಲ್ಪನ ಅಕಲು ಸಣ್ಣೆರ್ದೆ ತೆರಿವೇರು. ನಾಟಕ ಪುನರಾವರ್ತನೆ ಆಪಂಡತ್ತೆ. ಮಾತಲ ಭಕ್ತಿದ ಮಿತ್ತ ಆಧಾರಿತವಾದುಂಡು. ಮಕ್ಕಳು ಮಾತೆರ್ದಲ ಹೆಚ್ಚು ಭಕ್ತಿ ಮಲ್ತದಿರತ್ತೆ. ಕಡಿಮೆ ಭಕ್ತಿ ಮಲ್ತೆರಡ ಫಲ ಕಡಿಮೆ ತಿಕ್ಕೊಂಡು ಇಂದು ಮಾತಲ ತೆರಿಯುನ್ನಂಚಿನ ಪಾತೆರಾದುಂಡು. ಮಂದ ಬುದ್ಧಿದಕಲು ಧಾರಣೆ ಮಲ್ಪರ ಸಾಧ್ಯ. ಈ ಮೇಳ ಪ್ರದರ್ಶನಲು ಆವೊಂದು ಉಪ್ಪುಂಡು. ಮಾತ ಭಾಷೆಡ್ಲ ಪಿದೆ ಬರ್ಪುಂಡು. ಇಡೀ ಪ್ರಪಂಚಗೂ ತೆರಿಪೋಡಾಪುಂಡತ್ತೆ. ನಿಖಲು ಸತ್ಯವೈನ ಪೈಗಂಬರರು ಬೊಕ್ಕ ಸಂದೇಶ ಪುತ್ರರಾದುಲ್ಲರು. ಆ ಧರ್ಮಸ್ಥಾಪಕರಂತೂ ಎಂಚಿನಳ ಮಲ್ಪುಜೇರು. ಅಕಲು ಗುರುಕುಲ್ಲಾತ್ ಗುರು ಪಂದು ಪನ್ಪೇರು. ಅಂಡ ಅಕಲು ದಾದ ಸದ್ಗತಿ ದಾತ ಆದುಲ್ಲೇರಿ. ಅಕಲು ಪಾತ್ರೋನ ಅಭಿನಯ ಮಲ್ಪೇರ ಬನ್ನಾಗ ಅಕಲ್ನ ಸಂಸ್ಥೆನೆ ಉಪ್ಪುಜಿ ಐನದವರ ಏರ್ನ ಸದ್ಗತಿ ಮಲ್ಪೇರು. ಏರು ಸದ್ಗತಿ ಕೊರ್ಪೆರೋ ದುಃಖವ ದಾಮರ್ದು ಶಾಂತಿಡು ಲೆತೊಂದು ಪೋಪೆರೋ ಅಕುಲೆ ಗುರುಕುಲಾದುಲ್ಲೇರು. ಕ್ರೈಸ್ಟ್ ಮುಂಚಿನಕಲು ಗುರುಕುಲತ್ತು ಅಕಲು ಕೇವಲ ಧರ್ಮಸ್ಥಾಪಕರಾದುಲ್ಲೇರು. ಬೇತೆ ಹೂವೆ ಸ್ಥಾನ ಮಾನ ಇಜ್ಜಿ. ಏರು ಸುರುಸುರುಕು ಸತೋ ಪ್ರಧಾನತೆ ಎಡುತ್ತಿದ್ದು 5 ಬೊಕ್ಕ ಸತೋ ರಜೋ ತಮೋಡು ಬರ್ಪೇರೋ ಅಕಲಿಗೆ ಸ್ಥಾನಮಾನ ಒಪ್ಪುಂಡು. ಧರ್ಮಸ್ಥಾಪಕರಂತೂ ತಮ್ಮ ಧರ್ಮಸ್ಥಾಪನೆ ಮಲ್ತದ್ದು ಪುನರ್ಜನ್ಮನು ದೆತೊಂದುಪ್ಪೇರು. ಪುಡ ಏಪ ಮಾತೆರ್ನಲವು ತಮೋ ಪ್ರಧಾನ ಸ್ಥಿತಿಯಾದುಪ್ಪುಂಡು. ಅಪಗ ಬಾಬಾ ಬತ್ತದು ಮಾತೆರ್ನಲ ಪವಿತ್ರಾದು ಮಲ್ತದು ಲೆತೊಂದು ಪೋಪೇರು. ಪಾವನಾಯ ಬೊಕ್ಕ ಕೂಡ ಈ ಪತಿತ ಪ್ರಪಂಚಡು ಉಪ್ಪುಜೇರು. ಪವಿತ್ರ ಆತ್ಮಲು ಮುಕ್ತಿಡು ಪಿದರ್ದು ಪೋಪೇರು. 5 ಬೊಕ್ಕ ಜೀವನ್ ಮುಕ್ತಿಡು ಬರ್ಪೇರು. ಭಗವಂತೆ ಮುಕ್ತಿದಾತ ಆದುಲ್ಲೇರು. ಮಾರ್ಗದರ್ಶಕ ಆದುಲ್ಲೇರು ಪಂದು ಪನ್ಪೇರು.
ಅಂಡ ಇದೆತ ಅರ್ಥನು ತೆರಿಯೊಂದಿಜೆರು ಅರ್ಥನು ತೆರಿಯೊಂಡೆರಡ ಅರೆಲ್ಲ ತೆರಿಯೋನುವೆರು. ಸತ್ಯ ಯುಗೊಟ್ಟು ಭಕ್ತಿ ಮಾರ್ಗದ ಶಬ್ದಲೆ ಉಪ್ಪುಜಿ ಮಾತೆಲ್ಲ ತಮ್ಮ ತಮ್ಮ ಪಾತ್ರನ ಅಭಿನಯ ಮಲ್ಪೊಂಡ್ಲ ಸಹ ನಾಟಕಡು ನಿಗದಿಯಾದುಂಡು. ಏರೂರಿಲ್ಲ ಸದ್ಗತಿನು ಪಡೆಯರು ಸಾಧ್ಯಜ್ಜಿ ಇತ್ತೆ ನಿಕ್ಲೆಗ್ ಈ ಜ್ಞಾನ ತಿಕ್ಕೊಂದುಂಡು. ಬಾಬಲ ಸಹ ಪನ್ಪೆರು ಯಾನು ಕಲ್ಪಕಲ್ಪಲ ಕಲ್ಪದ ಸಂಗಮೆಗೊಟ್ಟು ಬರ್ಪ ಇಂದೆಕ್ ಕಲ್ಯಾಣಕಾರಿ ಸಂಗಮೆಗ ಬಂದಲೆಪ್ಪೊಡಾಪನು. ಬೊಕ ಉವ್ವೆ ಯುಗ ಕಲ್ಯಾಣಕಾರಿ ಅತ್ತು ಸತ್ಯಯುಗ ಬೊಕ ತ್ರೇತಯುಗದ ಸಂಗಮಗ ಉವ್ವೆ ಮಹತ್ವ ಇಜ್ಜಿ ಸೂರ್ಯವಂಶೀಯರು ಕಲೆ ಬೊಕ್ಕ ಚಂದ್ರವಂಶ ರಾಜ್ಯ ನಡಪುಂಡು. ಕೂಡ ಚಂದ್ರವಂಶೀಯರದು ವೈಶ್ಯವಂಶೀಯರ ಅನಗ ಚಂದ್ರವಂಶ ಕಳೆದು ಪೋಪುಂಡು. ಐದು ಬೊಕ್ಕ ಎಂಚಿನ ಆಯ ಪನ್ಪುನನೆ ತೆರಿದು ಪೂಜಿ ಚಿತ್ರಳುಪ್ಪುಂಡು. ಐದು ಈ ಸೂರ್ಯವಂಶೀಯರು ಎಂಕುಲ ಹಿರಿಯ ಕುಲಾದುಲ್ಲೆರು ಈ ಚಂದ್ರವಂಶೀಯರಿತ್ತೆರು ಪನ್ಪುನನೆ ತೆರಿಯೋನುವೆರು. ಮೊಕುಲು ಸತ್ಯಯುಗೊಟ್ಟು ಮಹಾರಾಜ ಮೊಕುಲು ರಾಜ ಹಿರಿಯ ಧನವಂತ ಆದಿತ್ಯರು ಆಂಡಲ ಸಹಾಕ್ಲು ಅನ್ನುತ್ತೀರ್ಣ ಆದುಲ್ಲೆರತ್ತೆ. ಈ ಪಾತೆರಳು ಉವ್ವಿ ಶಾಸ್ತ್ರೊಡಿಜ್ಜಿ ಈ ಸಮಯಡು ಬಾಬಾ ತಿರುಪತಿ ಕೊರ್ಪೆರು ಹೇ ಬಾಬನೇ ಎಂಕ್ಲಿನ ಮುಕ್ತ ಮಲ್ಪುಲೆ ಪತಿತೆರದು ಪಾವನಾದು ಮಲ್ಪುಲೆ ಪಂದು ಮಾತೆಲ್ಲ ಕೇನೇರು. ಸುಖನು ಕೊರ್ಲೆ ಪಂದು ಪನ್ಪುಜೇರು ದೇ ಪಂಡ ಸುಖ ಕಾದು ಸುಖ ಕಾಗವಿಷ್ಟ ಸಮಾನ ಪಂದು ಸನ್ಯಾಸುಲು ಶಾಸ್ತ್ರಡು ನಿಂದನೆ ಮಲ್ತು ಬಿಡ್ತೇರು. ಮನಃಶಾಂತಿ ಎಂಚ ತಿಕ್ಕುನು ಪಂದು ಮಾತೆಲ್ಲ ಕೇನೇರು. ಇತ್ತೆ ನಿಕ್ಲು ಜೋಕುಲು ತೆರಿ ಒಂದರು ನಿಕ್ಲಿಗೆ ಸುಖ ಶಾಂತಿ ರಡ್ಲ ತಿಕ್ಕುಂಡು. ಒಲ್ಪ ಶಾಂತಿ ಉಪ್ಪುಂಡು ಅಲ್ಪ ಸುಖ ಉಪ್ಪುಂಡು ಒಲ್ಪ ಅಶಾಂತಿ ಉಪ್ಪುಂಡು ಅಲ್ಪ ದುಃಖ ಉಪ್ಪುಂಡು. ಸತ್ಯ ಯುಗೊಟ್ಟು ಸುಖ ಶಾಂತಿ ಉಪ್ಪುಂಡು ಮುಲ್ಪ ಅಶಾಂತಿ ಉಂಡು. ಇನ್ನೇನು ಬಾಬನೆ ತೆರಿಪೇರು ನಿಕ್ಲಿನ ಮಾಯ ರಾವಣೆ ಎತೊಂಜಿ ತುಚ್ಚ ಬುದ್ಧಿಯಾದ ಮಲ್ತು ಬಿಡ್ತೆ. ಇಂದು ಸಹ ನಾಟಕಡು ಮಲ್ತುದುಂಡು ಬಾಬಾ ತೆರಿಪೇರು ಯಾನ್ಲ ಸಹ ನಾಟಕದ ಬಂಧನೋಡು ಬಂದಿತಾದುಲ್ಲೆ ಎನ್ನ ಪಾತ್ರನ ಈ ಸಮಯಡುಂಡು. ಐನ್ಯಾನ ಅಭಿನಯ ಮಲ್ತೊಂದುಲ್ಲೆ ಬಾಬಾ ಕಲ್ಪ ಕಲ್ಪಲ ಈರೆ ಬತ್ತದು ಭ್ರಷ್ಟಾಚಾರಿ ಪತಿತೆರದು ಭ್ರಷ್ಟಾಚಾರಿ ಪಾವನಾದು ಮಲ್ತೊಂದು ಉಲ್ಲರು ಪಂದು ಪನ್ಪರು. ನಿಕುಲು ರಾವಣನ ಮೂಲಕನೇ ಭ್ರಷ್ಟಾಚಾರ ಆದು ಉಲ್ಲರು. ಈತೆ ಬಾಬಾ ಬತ್ತದು ಮನುಷ್ಯರದು ದೇವತೆಯಾದ ಮಲ್ಪೇರು ಇಂದೆತ್ತ ವಾ ಗಾಯನ ಉಂಡು ಆಯ್ತ ಅರ್ಥನು ಬಾಬನೆ ಬತ್ತದು ತೆರಿಪೇರು. ಆ ಸಿಕ್ಕೆರ್ಲು ಸಹ ತೆರಿ ಒಂದಿಜೇರು ಅಕಾಲ ಸಿಂಹಾಸನದ ಮೆತ್ತು ಕೂಲ್ವೇರು ಆಂಡ ಅರ್ಥದಾದೆಲ್ಲ ತೆರಿ ಒಂದಿಜೇರು. ಬಾಬಾ ನಿಕ್ಲೆಗ್ ಇಂದೆತ್ತ ಅರ್ಥನ್ಲ ತೆರಿಪದೇರು ಆತ್ಮಲು ಅಕಾಲ ಮೂರ್ತ ಆದುಲ್ಲೆರು. ಆತ್ಮಗು ಈ ಶರೀರ ರಥವಾದುಂಡು ಇಂದೆತ್ತ ಮಿತ್ತು ಅಕಾಲ ಅರ್ಥಾತ್ ಒಯ್ನು ಕಾಲ ಕಬಲಿಸವಜೋ ಅಂಚಿನ ಆತ್ಮ ವಿರಾಜಮಾನ ಆದುಂಡು. ಸತ್ಯಯುಗೊಟ್ಟು ನಿಕ್ಲೆನ ಕಾಲ ಕಬಲಿಸವಜಿ ಏಪಲ ಅಕಾಲ ಮೃತ್ಯು ಆದೊಪ್ಪುಜಿ ಅವು ಅಮರಲೋಕವಾದುಂಡು ಮೃತ್ಯುಲೋಕವಾದುಂಡು. ಅಮರಲೋಕ ಮೃತ್ಯುಲೋಕದ ಅರ್ಥನು ಏರ್ಲ ತೆರಿ ಹೊಂದಿಜೇರು. ಬಾಬಾ ತೆರಿಪೇರು ಯಾನ ನಿಕ್ಲೆಗ್ ಮಸ್ತ್ ಸಹಜ ಪಾತೆಯನ್ನು ತೆರಿಪವೆ ಕೇವಲ ಏನ ನೊರಿಯನ ನೆನಪು ಮಲ್ಪುಲೆ. ಐದು ನಿಕ್ಲು ಪಾವನಾದು ಬಿಡ್ಪರು ಪತಿತ ಪಾವನ ಪಂದು ಸಾಧು ಸಂತೆರ್ಲ ಸಹ ಪನ್ಪೇರು. ಪತಿತ ಪಾವನ ಬಾಬನ ಲೆಪ್ಪೆರು ನಿಕ್ಲು ಒಲ್ಪ ಆಂಡಲ ಪೋದು ಅಲ್ಪ ಪತಿತ ಪಾವನ ಪಂದು ಅವಶ್ಯವಾದ ಪನ್ಪೇರು. ಸತ್ಯನು ಏಪಲ ಮುಚ್ಚಿದಿಯರೆ ಸಾಧ್ಯಜ್ಜಿ ನಿಕುಲು ಇತ್ತೆ ತೆರಿ ಹೊಂದರು ಇತ್ತೆ ಪತಿತ ಪಾವನ ಬಾಬಾ ಬೈದೆರು ಎಂಕ್ಲೆಗ್ ಮಾರ್ಗವನ್ನು ತೆರಿಪವನುರ್ಲೇರು. ಕಲ್ಪದ ಪಿರೋಡ್ಲ ಸಹ ತೆರಿಪದೇರು ನಿಕ್ಲಿನ ಆತ್ಮ ಅಂದು ತೆರಿದು ಏನ ನೊರಿಯನು ನೆನಪು ಮಲ್ತರಡ ನಿಕ್ಲು ಸತ್ವ ಪ್ರಧಾನ ಆದುಪ್ಪರು. ನಿಕ್ಲು ಮಾತೆರ್ಲ ಯಾನು ಪ್ರಿಯತಮನ ಪ್ರಿಯತಮೆ ಆದುಲ್ಲರು. ಆ ಲೌಕಿಕ ಪ್ರಿಯತಮೆಯರು ಕೇವಲ ಒಂಜಿ ಜನ್ಮಗಾದೆ ಉಪ್ಪೇರು ಆಂಡ ನಿಕುಲು ಜನ್ಮ ಜನ್ಮಾಂತರದ ಪ್ರಿಯತಮೆಯರಾದುಲ್ಲರು. ಹೇ ಪ್ರಭು ಪಂದು ನೆನಪು ಮಲ್ತೊಂದು ಬೈದರು. ಕೊರುಪುನಾರು ಒರಿಯೇ ಬಾಬತ್ತೆ ಜೋಕುಲು ಮಾತೆಲ್ಲ ಬಾಬರ್ದೆ ಕೇನುವೆರು. ಆತ್ಮ ದುಃಖಿ ಅನಗಲ ಬಾಬನೆ ನೆನಪು ಮಲ್ಪೇರು. ಸುಕೊಟ್ಟು ಏರ್ಲ ನೆನಪು ಮಲ್ಪುಚೇರು ಬಾಬಾ ಬತ್ತದು ಸದ್ಗತಿನ ಕೊರ್ಲೆ ಪಂದು ದುಃಖೊಡೆ ನೆನಪು ಮಲ್ಪೇರು. ಎಂಚ ಗುರುಕುಲ್ನ ಕೈತಲ್ಲಿ ಎಂಕ್ಲೆಗ್ ಜೋಕುಲಿಂದ ಏಪಾಲಿಸಲೇ ಪಂದು ಪನ್ಪೇರು. ಎಡ್ಡೆವು ಬಾಲ್ಯಾಣ್ ಪಂದಿತ್ತನ ಮಸ್ತ್ ಖುಷಿ ಆಪೇರು. ಜೋಕುಲು ಆಯ್ಜಿ ಪಂದಿತ್ತನ ಇಂದು ಈಶ್ವರನ ಇಚ್ಛೆ ಪಂದು ಪನ್ಪೇರು. ಡ್ರಾಮ ನಕುಲು ತೆರಿ ಒಂದೆನೆ ಇಜ್ಜಿ ಒಂಜಿ ವೇಳೆ ಅಕುಲು ಡ್ರಾಮ ಪಂದು ಪಂಡಿನೆ ಆಂಡ ಬೊಕ್ಕ ಮಾತಲ ಅರ್ಥ ಆಪುಂಡು. ನಿಕುಲು ಡ್ರಾಮನು ಎಡ್ಡೆ ತೆರಿ ಒಂದರು ಬೊಕ್ಕ ಏರ್ಲ ತೆರಿ ಹೊಂದಿಜೇರು. ಇಂದು ಓವಿ ಶಾಸ್ತ್ರೋಡ್ಲ ಇಜ್ಜಿ ಡ್ರಾಮ ಪಂಡ ಡ್ರಾಮ ಐದು ಆದಿ ಮಧ್ಯ ಅಂತ್ಯದ ಬಗ್ಗೆ ತೆರಿದುಪ್ಪುಂಡು. ಬಾಬಾ ತೆರಿಪೇರು ಯಾನ ಪ್ರತಿ 5,000 ವರ್ಷದ ಬೊಕ್ಕ ಬರ್ಪೆ ಈ 4 ಯುಗಕ್ಕುಲು ಸರಿ ಸಮಾದ ಆದುಂಡು. ಸ್ವಸ್ತಿಕ್ ಚಿತ್ರಗು ಮಸ್ತ್ ಮಹತ್ವಿಕೆ ಉಂಡತ್ತೆ. ಖಾತೆರ್ಲ ಸಹ ಈ ಸ್ವಸ್ತಿಕ್ ಚಿತ್ರವನ್ನು ಬುಡ್ಪವೇರು ಇಂದು ಸಹ ಖಾತೆಯಾದುಂಡತ್ತೆ. ಎಂಕ್ಲ ಲಾಭ ಎಂಚಾಪುಂಡು ಬೊಕ್ಕ ನಷ್ಟ ಎಂಚಾಪುಂಡು. ನಷ್ಟ ಆವೊಂದು ಇತ್ತೆ ಸಂಪೂರ್ಣ ನಷ್ಟ ಆದು ಬಿಡ್ತುಂಡು. ಇಂದು ಸೋಲು ಗೆಲುವುದ ಗೊಬ್ಬು ಆದುಂಡು. ಕಾಸು ಬೊಕ್ಕ ಆರೋಗ್ಯ ಉಪ್ಪುನಗ ಸುಖ ಉಪ್ಪುಂಡು. ಕಾಸು ಆರೋಗ್ಯ ಇಜ್ಜಿ ಬಂದಿತ್ತನ ಸುಖಲ ಇಜ್ಜಿ ನಿಕ್ಲೆಗ್ ಆರೋಗ್ಯ ಐಶ್ವರ್ಯ ರಡ್ಡೆಲ್ಲ ಕೊರ್ಪೆ ಅಪಗ ಸಂತೋಷಲ ಇತುದೇ ಉಪ್ಪುಂಡು. ಏರಾಂಡಲ ಶರ್ರಬುಡಿ ಎಡ್ಡ ಇಂಚಿನಕು ಸ್ವರ್ಗಸ್ಥರ ಏರು ಪಂದು ಪನ್ಪೇರು ಆಂಡ ಉಲಾಯ್ಗು ದುಃಖಿ ಆದುಪ್ಪೇರು. ಅರೆ ಇಂದೆಟ್ಟು ನಲ್ಲ ಹೆಚ್ಚ ದುಃಖಿ ಆದುಪ್ಪೊಡತ್ತೆ. ಅಕಲ್ನ ಆತ್ಮನು ಕೂಡ ನರಕೊಡು ದಯಗಲೆಪ್ಪರು ಎಂಚಿನಲ್ಲ ತಿಳುವಳಿಕೆ ಇಜ್ಜಿ. ಇತ್ತೆ ಬಾಬಾ ಬತ್ತದು ಇಂದು ಮಾತ ಪಾತೆನನ್ನು ತೆರಿಪವೇರು. ಬೀಜ ಬೊಕ್ಕ ವೃಕ್ಷದ ರಹಸ್ಯವನ್ನು ತೆರಿಪದ ಕೊರ್ಪೇರು. ಆ ರೀತಿ ವೃಕ್ಷನು ಬೇತೆರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಈ ಚಿತ್ರನು ಈ ಬ್ರಹ್ಮಲ ಮಲ್ತಿಜೇರು. ಮಕ್ಳೆಗ್ ಏರ್ಲ ಗುರುಕುಲು ಇಜ್ಜೇರು. ಒಂಜಿ ವೇಳೆ ಮಕ್ಳೆಗ್ ಗುರು ಇತ್ತುಂಡ ಬೇತೆ ಶಿಷ್ಯರ್ಲ ಇತ್ತುದೇರು.
ಮುಕುಲಿಗೆ ಹೋಗುವ ಗುರುಕುಲು ಕಲ್ಪದಿರು ಅತನ್ನ ಪರಮಾತ್ಮನ ಶಕ್ತಿ ಪ್ರವೇಶ ಮಲ್ಪುಂಡು ಬಂದ ಮನುಷ್ಯರು ತೆರಿವಿರ ಅಂಡ. ಅರೆ ಪರಮಾತ್ಮ ಪ್ರವೇಶ ಮಲ್ಪಿರೆ ಹೊರತು ಪರಮಾತ್ಮನ ಶಕ್ತಿ ಎಂಚ ಪ್ರವೇಶ ಮಲ್ಪುಂಡು. ಪಾಪ ಎಂಚಿನಲ್ಲ ತೆರಿಯೊಂದಿಜೇರು ಸ್ವಯಂ ಬಾಬನೆ ತೆರಿಪವರಿ ಅನು ಸಾಧಾರಣ ಬ್ರದ್ದನ ಶರೀರುಡು ಬರ್ಪೆ ಬತ್ತದು ನಿಕ್ಲೆಗೆ ಓದವೆ ಪಂದು ದುಂಬುಲ ನಿಕ್ಲೆಗೆ ತೆರಿಪದೆ. ಇನ್ನೇನು ಬ್ರಹ್ಮ ಬಾಬಾ ಸಹ ಕೇನುವೆರು ಗಮನ ಮಾತಲು ಎನ್ನ ಮಿತ್ತುಂಡು ಮೇರ್ಲ ಸಹ ವಿದ್ಯಾರ್ಥಿ ಆದುಲ್ಲೇರು ಮೇರು ನಿಕ್ಲೆಗೆ ಬೊಕ್ಕ ದಾದೆಲ್ಲ ಪನ್ಪುಜೇರು ಪ್ರಜಾಪಿತ ಅಂಡಲ ವಿದ್ಯಾರ್ಥಿ ಆದುಲ್ಲೇರು ಭಲೆ ಮೇರು ವಿನಾಶನು ತೂತೆರು ಅಂಡ ಎಂಚಿನ ಅರ್ಥ ಆದಿಜ್ಜನು. ನಿಧಾನವಾದ ಮಾತಲ್ನ ಅರ್ಥ ಮಲ್ತೊಂಡೆರು ಎಂಚ ನಿಕ್ಲಿತ್ತ ತೆರಿಯೊಂದು ಬೋಂದುಲ್ಲರು ಬಾಬಾ ನಿಕ್ಲೆಗೆ ತೆರಿಪವರು ಅಪಗ ಮದ್ಯಡು ಮೇರ್ಲ ಪಂಡ ಬ್ರಹ್ಮಾಬಲ ಸಹ ತೆರಿಯೊಂದು ಹೋಪಿರು ಓದುವಿರು. ಪ್ರತಿಯೊಂಜಿ ವಿದ್ಯಾರ್ಥಿಲ ಓದುನ ಪುರುಷಾರ್ಥ ಮಲ್ಪೆರು ಬ್ರಹ್ಮ ವಿಷ್ಣು ಶಂಕರಿ ಸೂಕ್ಷ್ಮತನ ವಾಸಿಯಾದುಲ್ಲೇರು ಆರ್ನ ಪಾತ್ರ ದಾದ ಪನ್ಪುನೇನು ಏರ್ಲ ತೆರಿಯೊಂದಿಜೇರು. ಬಾಬಾ ಪ್ರತಿಯೊಂಜಿ ಪಾತ್ರನ ತನ್ನ ಆರಾಧೆ ತೆರಿಪವೆರು ನಿಕುಲು ಓವುವೆ ಪ್ರಶ್ನೆಯನ್ನು ಕೇಳಿನ ಅವಶ್ಯಕತೆ ಇಜ್ಜಿ ಮಿತ್ತು ಶಿವ ಪರಮಾತ್ಮ ಉಲ್ಲೇರು ಆರ್ನ ಬೊಕ್ಕ ದೇವತೆಲು ಐದು ಬೊಕ್ಕ ಅರೇನು ಸೇರ್ಸಾಯರೆ ಎಂಚ ಸಾಧ್ಯ. ಈತೆ ನಿಕುಲು ಜೋಕುಲು ತೆರಿಯೊಂದರು ಬಾಬಾ ಬತ್ತು ದುಂಬೆರಡ ಪ್ರವೇಶ ಮಲ್ಪೆರು ಐನರ್ದವರ ಬಾಪ್ದಾದ ಪಂದು ಪನುಡಾಪನು. ಬಾಬಾ ಬೇತೆ ಈ ದಾದ ಬೇತೆಯಾದುಲ್ಲೇರು ಶಿವ ಬಾಬಾ ಈ ದಾದಲ ಬ್ರಹ್ಮ ಆದುಲ್ಲೇರು ಆಸ್ತಿ ಶಿವ ಬಾಬಾರ್ದು ತಿಕ್ಕುಂಡತ್ತೆ. ಬ್ರಹ್ಮನ ಜೋಕ್ಲೆ ನಿಕುಲು ಮಾತೆಲ್ಲ ಬ್ರಾಹ್ಮಣ ಆದುಲ್ಲರು ನಾಟಕದನುಸಾರ ಬಾಬಾ ದತ್ತು ಮಲ್ತೊಂದೇರು ತೆರಿಪವೆರು ಮೊಕಲು ನಂಬರ್ 1 ಭಕ್ತ ಆದುಲ್ಲೇರು. 84 ಜನ್ಮುಲ್ಲ ಸಹ ಮೊಕಲೆ ತೆರಿಯೊಂದೇರು ಬೊಕ್ಕ ಮೊಕಲೆಗೆ ಶ್ಯಾಮ ಸುಂದರ ಪಂದು ಪನ್ಪೇರು ಸತ್ಯಯುಗುಟ್ಟು ಕೃಷ್ಣ ಆದುಪ್ಪುನಗ ಮೊಕಲು ಸುಂದರ ಆದುಲ್ಲೇರು. ಈ ಕಲಿಯುಗುಟ್ಟು ಶ್ಯಾಮ ಆದುಲ್ಲೇರು ಪತಿತ ಆದುಲ್ಲೇರತ್ತೆ ಈತೆ ಕೂಡ ಪಾವನ ಆಪೇರು ನಿಕುಲ ಸಹ ಇಂದು ರೀತಿ ಪಾವನ ಆಪರು ಇಂದು ಕರ್ಬದ ಸಮಾನ ಪ್ರಪಂಚ ಅವು ಬಂಗಾರದ ಸಮಾನ ಪ್ರಪಂಚ ಆದೊಂದು. ಈ ಏನಿದ ಚಿತ್ರದ ಬಗ್ಗೆ ಏರಿಗ್ಲ ತೆರೆದಿಜಿ ಕಡೇಟಿ ಏರು ಬರ್ಪಿರು ಆಕುಲು 84 ಜನ್ಮನು ದೆತುನುಜೇರು ಆಕುಲು ಅವಶ್ಯವಾದ ಕಡಿಮೆ ಜನ್ಮನು ದೆತುನುವೆರು ಐದವರ ಆಕುಲಿನ ಏನಿದ ಚಿತ್ರದ ತೊಜ್ಪೇರು ಇಂಚ ಸಾಧ್ಯ. ಬಾಬಾ ತೆರಿಪೇರು ಮಾತೆರ್ದಲ ಹೆಚ್ಚಿನ ಜನ್ಮನು ಏರು ದೆತುನುವೆರು ಮಾತೆರ್ದಲ ಕಡಿಮೆ ಜನ್ಮನು ಏರು ದೆತುನುವೆರು. ಇನ್ನು ಜ್ಞಾನವಾದುಂಡು ಬಾಬನ ಜ್ಞಾನ ಪೂರ್ಣ ಪತಿತ ಪಾವನ ಆದುಲ್ಲೇರು ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ತೆರಿಪವನುಲ್ಲೇರು ಸನ್ಯಾಸುಲು ಮಾತೆಲ್ಲ ನೇತಿ ಬಂದು ಪರಂದು ವೈದೇರು ತಮ್ಮ ಆತ್ಮನೇ ತೆರಿಯೊಂದಿಜೇರು ಪಂದಿತ್ತಂಡ ಕೂಡ ಬಾಬನು ಎಂಚ ತೆರಿಯುನೇರು ಕೇವಲ ನಾಮ ಮಾತ್ರ ಪನ್ಪೇರು ಈತೆ ಆತ್ಮ ಪಂದ ದಾದ ಪಂದು ತೆರಿಯೊಂದಿಜೇರು. ಈತೆ ನಿಕ್ಲಿಗೆ ಅರ್ಥ ಆಪುಂಡು ಆತ್ಮ ಅವಿನಾಶಿ ಆದುಂಡು ಐತೆ 84 ಜನ್ಮದ ಅವಿನಾಶಿ ಪಾತ್ರ ನಿಗದಿ ಆದುಂಡು ಈತ ಸೂಕ್ಷ್ಮವಿನ ಆತ್ಮಡಿ ಎತ್ತೊಂಜಿ ಪಾತ್ರ ನಿಗದಿ ಆದುಂಡು. ಏರಿ ಎಡ್ಡ ರೀತಿಡಿ ಕೇನುವೆರು ಬೊಕ್ಕ ತೆರಿಯುನೇರು ಆಕುಲು ಕೈ ತಲುಪುನಕುಲು ಪಂದು ತೆರಿಯೋಡಾಪುಂಡು ಬುದ್ಧಿಡು ಕುಲ್ಲುಜಿ ಪಂದಿತ್ತಂಡ ಆಕುಲು ತಡವಾದ ಬರ್ಪುನಕುಲು ತೆರಿಪವನ ಸಮಯಡು ನಾಡಿ ತೂವಡಾಪುಂಡು. ತೆರಿಪವನಕುಲ ಸಹ ನಂಬರ್ ಅವರು ಉಳ್ಳೇರತ್ತೆ ನಿಖಿಲ್ ನಾವು ಇಂದು ವಿದ್ಯೆ ಆದುಂಡು ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು ಇಂದೆಟ್ಟು ಕೆಲವರು ಶ್ರೇಷ್ಠ ಅತಿಶ್ರೇಷ್ಠ ರಾಜ್ಯ ಪದವಿನ ಪಡೆಪೆರು ನನ್ನ ಕೆಲವರು ಪ್ರಜೆಕ್ಲೇಡು ನೌಕರ ಚಾಕರರಾದುಪ್ಪೆರು ಅಂಡ ವಿಚಿತ್ರದಾದ ಪಂಡ ಸತ್ಯಗುಟ್ಟು ಹೂವಿ ದುಃಖ ಉಪ್ಪುಜಿ ಐಕ್ ಸುಖಧಾಮ ಸ್ವರ್ಗ ಪಂದು ಲೆಪ್ಪಡಾಪುಂಡು ಸ್ವರ್ಗ ಎತ್ತಂಡು ಅವು ಕಲೆದು ಪೋಂಡು ಐನೆರ್ದವರ ನೆನಪು ಮಲ್ಪಿರತ್ತೆ. ಸ್ವರ್ಗ ಮಿತ್ತುಪ್ಪಡು ಪಂದು ಮನುಷ್ಯರು ತೆರಿವೆರು ದಿಲ್ವಾಡ ಮಂದಿರೋಡು ನಿಖಿಲ್ನ ಸಂಪೂರ್ಣ ನೆನಪಾರ್ಥ ಉಂಡು ಆದಿದೇವ ಬೊಕ್ಕ ಆದಿದೇವಿ ಅಂಚನೆ ಜೋಕುಲು ತೀರ್ಥಗೆ ತಪಸ್ಸುಡು ಕುಲ್ದೇರು ಮಿತ್ತು ರಾಜಧಾನಿ ಇಂತುದುಡು ಮನುಷ್ಯರು ಐನ ದರ್ಶನ ಮಲ್ಪೇರು ಕಾಸು ದೀಪೇರು ಅಂಡ ಎಂಚಿನಲ್ಲ ತೆರಿಯೊಂದಿಜೇರು. ನಿಕುಲು ಜೋಕುಲೆಗೆ ಜ್ಞಾನದ ಮೂಚಿನ ಕಣ್ಣು ತೆಗೆದುಂಡು ನಿಕುಲು ಮಾತೆರ್ದಲ ಸುರುತಾದು ಬಾಬನ ಚರಿತ್ರೆನ ತೆರಿಯೊಂದರು ಐದವರ ಬೊಕ್ಕದಾದ ಬೋಡು ಬಾಬನು ತೆರಿಯುನೇರ್ದವರ ಬೊಕ್ಕ ಮಾತಲ ಅರ್ಥ ಆದುಪ್ಪುಂಡು ಐದವರ ಖುಷಿ ಆಪುಂಡು ಇದಾಯ ಪಂಡ ನಿಕುಲಿಗೆ ತೆರಿದುಂಡು ಎಂಕುಲು ಇತ್ತೆ ಪೋದು ಬಂಗಾರದ ಮಹಲ್ನು ಕಟ್ಟುವ ಅಲ್ಪ ರಾಜ್ಯ ಮಲ್ಪ ಈ ಆತ್ಮಿಕ ಜ್ಞಾನನು ಆತ್ಮಿಕ ಬಾಬನೆ ಕೊರ್ಪೇರು ಪಂದು ಸೇವಾಧಾರಿ ಜೋಕುಲ ಬುದ್ಧಿಡುಪ್ಪುಂಡು ಆತ್ಮದ ಬಾಬನೆ ಪಾರಲೌಕಿಕ ಬಾಬಾ ಪಂದು ಪನೋಡಾಪುಂಡು ಆರೆ ಸದ್ಗತಿದಾತ ಆದುಲ್ಲೇರು ಸುಖ ಶಾಂತಿದ ಆಸ್ತಿನ ಕೊರ್ಪೇರು ನಿಕುಲು ತೆರಿಪದು ಕೊರುಳಿ ಈ ಏನಿದ ಭಾರತವಾಸಿಲಗಾದು ಮಲ್ತುದುಂಡು. ಭಾರತವಾಸಿಲ 84 ಜನ್ಮನು ದೆತೊನುವೆರು ನಿಕುಲು ಅರ್ಧೋಡೆ ಬರ್ಪರು ಐದವರ ನಿಕುಲು 84 ಜನ್ಮನು ದೆತೊಂಡ್ರೆ ಇಂಚ ಸಾಧ್ಯ. ಮಾತೆರ್ದಲ ಹೆಚ್ಚಿನ ಜನ್ಮನು ಎಂಕುಲೆ ದೆತೊನುವ ಇನ್ನು ಮಸ್ತ್ ತೆರಿಯುನಂಚಿನ ಪಾತೆರ ಆದುಂಡು ಮುಖ್ಯ ಪಾತೆರದಾದ ಅಂಡ ಪತಿ ತೆರೆದು ಪಾವನಾರೆ ಬುದ್ಧಿಯೋಗನು ಜೋಡಣೆ ಮಲ್ಪೊಡಾಪುಂಡು ಪಾವನಾಪನ ಪ್ರತಿಜ್ಞೆ ಮಲ್ಪುಲೆ ಐದು ಬೊಕ್ಕ ಒಂಜಿ ವೇಳೆ ಪತಿ ತಾಪಿರ ಪಂದಿತ್ತಂಡ ಮೂಲೆಲ್ಲ ಒರಾಣೆ ಪುಡಿ ಪುಡಿ ಆಪುಂಡು ಎಂಚ ಐನ ಅಂತಸ್ತ ಮಹಡಿರ್ದು ಬೂರ್ಲೆಕ್ಕ ಆಪುಂಡು ಬುದ್ಧಿ ಮಲಿನ ಆದು ಉಡುಪುಂಡು ಮನಸ್ಸು ತಿನ್ನೊಂದುಪ್ಪುಂಡು ಬಾಯಿರ್ದು ಇಂಚಿನಲ್ಲ ಪನ್ಪುಜ್ಯ ನೈರಂಡವದ ಮಸ್ತ್ ಎಚ್ಚರಿಕೆ ಇಡುಪ್ಪುಡು ಪಂದು ಬಾಬಾ ತೆರಿಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಆತ್ಮೀಯ ಜೋಕುಲೆಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ
ನಮಸ್ತೆ ನಮಸ್ತೆ. ಧಾರಣೆಗೆ ಅದು ಮುಖ್ಯ ಸರ ಒಂಜಿ ಈ ನಾಟಕನ ಯಥಾರ್ಥ ರೀತಿಯಲ್ಲಿ ತೀರಿ ಒಂದು ಮಾಯದ ಬಂಧನದ ಮುಕ್ತ ಅದು ಪಡಾಪುಂಡು ಸ್ವಯಂನ ಕಾಲಮೂರ್ತ ಆತ್ಮ ಬಂದು ತೇರಿದ ಬಾಬನ ನೆನಪು ಮಲ್ತದು ಪಾವನ ಅವಡಾಪುಂಡು ರಡ್ಡು ಸತ್ಯಸತ್ಯವೈನ ಪೈಗಂಬರ ಇರಬಕ್ಕ ಸಂದೇಶ ಪುತ್ರರಾದ ಮಾತೆರೆಗಳ ಶಾಂತಿಧಾಮ ಸುಖಧಾಮ ಮಾರ್ಗವನ್ನು ತೆರಿಪದು ಹೊರಡಾಪುಂಡು ಈ ಕಲ್ಯಾಣಕಾರಿ ಸಂಗಮೆಗೊಟ್ಟು ಮಾತ ಆತ್ಮದ ಕಲ್ಯಾಣ ಮಲ್ಪಡಾಪುಂಡು ವರದಾನ ಬಾಬಾ ಬೊಕ್ಕ ಸೇವೆದ ಸ್ಮೃತಿರದು ಏಕರಸ ಸ್ಮೃತಿತ ಅನುಭವ ಮಲ್ಪುನಂಚಿನ ಸರ್ವ ಆಕರ್ಷಣ ಮೂರ್ತಿ ಭವ ಎಂಚ ಸೇವಕಗ ಸದಾ ಸೇವೆ ಬೊಕ್ಕ ಮಾಸ್ಟರ್ನ ನೆನಪುಪ್ಪುಂಡು ಅಂಚೆನೆ ವಿಶ್ವ ಸೇವಕ ಸತ್ಯ ಸೇವಾಧಾರಿ ಜೋಕ್ಲೆಗ್ಲ ಸಹ ಬಾಬಾ ಬೊಕ್ಕ ಸೇವೆದ ವಿನಃ ಓಲ ನೆನಪುಪ್ಪುಜಿ ಇಂದೆರ್ದು ಏಕರಸ ಸ್ಥಿತಿ ತುಪ್ಪುನ ಅನುಭವ ಆಪುಂಡು ಅಕ್ಲೆಗ್ ಒರಿ ಬಾಬನ ರಸದ ವಿನಃ ಬೇತೆ ಮಾತ ರಸ ನೀರಸ ಆದುಪ್ಪುಂಡು ಒರಿ ಬಾಬನ ರಸದ ಅನುಭವ ಆಪುನ ಕಾರಣ ಓಲ್ಪಲ ಸಹ ಆಕರ್ಷಣೆ ಸಾಧ್ಯಜ್ಜಿ ಈ ಏಕರಸ ಸ್ಥಿತಿತ ತೀವ್ರ ಪುರುಷಾರ್ಥನೆ ಸರ್ವ ಆಕರ್ಷಣೆ ಮುಕ್ತಾದ ಮಲ್ಪುಂಡು ಇಂದುವೆ ಶ್ರೇಷ್ಠ ಗುರಿಯಾದುಂಡು ಸ್ಲೋಗನ್ ನಾಜುಕಾಯಿನ ಪರಿಸ್ಥಿತಿದ ಪೇಪರ್ಡ್ ಪಾಸ್ ಆವಡಾಪುಂಡು ಆವಡ್ ಬಂದಿತ್ತು ಅನಿಕಲ್ನ ದೃಷ್ಟಿಯನ್ನು ಶಕ್ತಿಶಾಲಿ ಮಲ್ತೊನ್ಲೆ ಅವ್ಯಕ್ತ ಸೂಚನೆ ಸತ್ಯ ಬೊಕ್ಕ ಸಭ್ಯತೆ ರೂಪಿ ಕಲ್ಚರ್ನ ನಿಕಲ್ನ ಸ್ವಂತ ಅದು ಮಲ್ತೊನ್ಲೆ ಏಪ ಓವಿ ಅಸತ್ಯ ಪಾತ್ರೆಯನ್ನು ತೂಪರು ಪಂಡ ಕೇನುವರು ಪಂಡ ಅಸತ್ಯ ವಾಯುಮಂಡಲನು ಪರಡೊಚ್ಚಿ ಕೆಲವರು ಪನ್ಪೆರು ಇದು ಪಾಪಕರ್ಮವಾದುಂಡತ್ತೆ ಪಾಪ ಕರ್ಮವನ್ನು ತೂಯರೆ ಆಪುಚಿ ಅಂಡ ವಾಯುಮಂಡಲದ ಅಸತ್ಯದ ಪಾತ್ರೆಯನ್ನು ಪರಡನವು ಇದು ಸಹ ಪಾಪವಾದುಂಡು ಲೌಕಿಕ ಪರಿವಾರ ಉಡ್ಲ ಸಹ ಒಂಜು ವೇಳೆ ಓವೆ ಇಂಚಿನ ಪಾತ್ರೆಯನ್ನು ತೂಪರು ಕೇನುವರು ಪಂಡ ಐನು ಪರಡುಜೀರು ಕೆಬಿಕುಲು ಕೇಂದು ಬೊಕ್ಕ ಹೃದಯ ಮುಚ್ಚಿದ್ದಿಂಡು ಒಂಜು ವೇಳೆ ಏರೆ ವ್ಯರ್ಥ ಪಾತ್ರೆಯನ್ನು ಪರಡುವ ಪಂಡಿತಂಡ ಈ ಎಲ್ಲಿಯ ಪಾತ್ರೆಗಳು ರಾಪನ ಕಳೆತ ಅನುಭವವನ್ನು ಸಮಾಪ್ತಿ ಮಲ್ತು ಬಿಡ್ಕೊಂಡು ಐನರ್ದವರ ಈ ಕರ್ಮದ ಗುಹೆಯ ಗತಿಯನ್ನು ತೆರೆಯೊಂದು ಯಥಾರ್ಥ ರೀತಿಯ ಸತ್ಯತೆಯ ಶಕ್ತಿಯನ್ನು ಧಾರಣೆ ಮಲ್ತೊಂದು ಅಚ್ಚ ಓಂ ಶಾಂತಿ.